Chicken. Hi ಮದ್ರೆಗ್ಲ, welcome back to YouTube channel. Friends, ನಮ್ಮ ಇನ್ನೊಂದು ಚಿಕನ್ ಸುಕ್ಕ ಮನ್ಪುಕ ಬಣ್ಣದ ಸುಕ್ಕ ಬಣ್ಣ ಒಂಥರ ಸಾರು ಸಾರ್ಲಕ್ಕ ಅಂಚಿತ್ತ ಏನಿತ್ತ ತುಕ್ಕ ಎಂತ ಮಲ್ಪುಕ ಅಂದ್ ನಿಕ್ಲೆಗೆ ಇಂತ ಡೇಟ್ ಡೇಟ್ ಹಚ್ಪರು ಇಂಚ ಅಂದ್ ಪಂಡ ಮಸ್ತ್ ನಿಂಕುಲೊಂದು ತರೆ ಬೇನೆ ತರಿ ಸರಿ ಒಂದೊಂದು ಇಂಚ ಇಂಚಿತ್ತ ಚಿಕನ್ ರೆಡಿ ಮಂತು ಒಂದುಲ್ಲ ನೆಕ್ಕಿದ ಪಾಡ್ಗ ನಮ್ಮ ಚಿಕನ್. ಚಿಕನ್ ಪೂರ ಪಾಡ್ಗ ನೆಕ್ಕು. ಬಿ ಸಿ ರೋಡಿಡ್ ಎಗ್ಮಿಷನ್ ಬೈದನಿಗೆ ಅಂಚ ಪೋಡು ಒಂದುಲ್ಲ. ಏಪ ಪೋಪುನಿಂದ ಆಪುಜಿ, ಟೈಮ್ I ತಿಕ್ಕುಜಿ ಪೋಯರೆ. ಎನ್ನ ಮಗೆ ಇನಿ ಪೋಯಲ್ಲೇ ಪೋಯಿ ಬನ್ನೊಂದುಲ್ಲೆ. ಕ್ಯಾನಿತ ಕೊಂದಿನಿ ಬೊಚ್ಚು ಬೊಚ್ಚಿ ದರ್ಶನ ಬಯ್ಯಾನಗ ಪೋಪುನಿ ಪಂಡ. ಎಗ್, ಟೊಮೆಟೊ, ಕಾಯಿ ಮುಂಚಿನ, ಈರುಳ್ಳಿ ಪೂರ ಪಾಡ್ಯ. ಪಾಡ್ದಿತ್ತೆ ಮುಂಚೆ, ಸಾರಿ, ಉಪ್ಪುಲ ಮಂಜಲ್ದ ಪೊಡಿಲ ಪಾಡ್ದಿತ್ತೆ ಕೋರಿ ಬಯ್ಯಡು ಒಂಚೂರು. ಚಿಕನ್ ಒಂಥರ ಸುಕ್ಕಂದ್ಲತ್ತು ಒಂತೆ ನೀರುಂದ್ಲತ್ತು ಅದ ಮೀಡಿಯಮ್ಡು ಒಂಚೂರು ಮಲ್ಪುಗ. ಎನ್ನ ಮಗಕ್ಕೆ ಸಾಧಾರಣದ ಊಲ ಪತ್ತುಜಿ. ಅವು ಮನ್ಪುಲೆ ಅಮ್ಮ ಅಂದು ಮನ್ಪುಲೆ ಅಮ್ಮ ಅಂದು ಅಂಚ. ಇದು ಕೋರಿದ ಕಾರ್ ಏರೇ ಕೋರಿದ ಕಾರ್ ಇಷ್ಟ ಎಂಕ್ ದಾದನ ಮುನ್ನಡೆ ಕೋರ್ದ ಕಾರ್ ಮಸ್ತ್ ಕಂದಿತ್ತೇನು ಬೇರೆ ಅಂಚೆ ತಿಂದು ಬೊಚ್ಚಿಂದ ಆತನ ಇತ್ತೆ. ಈ ಸರ್ತಿ ಕೋರ್ದ ಕಾರೆ ಬೊಚ್ಚೆ ಕಂಚಂದಿತ್ತು. ಕಾರಿ ಕೋರಿ ಮಾತ್ರ ಬೈಯರ್ದಿತ್ತು. ಕೋರ್ದ ಕಾರ್ತುಲೆ ಅಂಚೆ ಇತ್ತೆ. ಐತೆ ನಂತ ಒಂಜಿ ದಕ್ಕೋಡು ಇಜ್ಜಿಂದ ಎರೆಗಾಂಡಲ ಕೊರಡು. ಒಂದು ಮುರಲ್ದಲ್ಲ ಸುಮಾರು ಕೋರ್ದ ಕಾರು ಫ್ರಿಜ್ ಹಿಡ್ದಿತ್ತೆ. ಮುರಾಂದ್ ಮುರಾಂದಲ್ಲ ಸುಮಾರು ಕೋರ್ದ ಕಾರು ಉಂಡು. ಮಸ್ತ್ ಉಂಡು ಕೋರ್ದ ಕಾರು. ಅಂಚೆ ಇಂತ ನಾನು ಎರೆಗಾಂಡಲ ಕೊರೊಡು ಬರ್ಪಿರಡಿ ಗುಂತೆ ಅಕ್ಲೆ ಎರೆಗಾಂಡಲ ಕೊರ್ಪುನಿ. ಇಂಕ್ಲೆ ಮನ್ಪುಜಾನೆ ಎಡ್ಡೆ ಎಂಕ್ ಅಂಚ. ಇನ್ನು ಕಣದೆ ಅಂಚ ರಡ್ಡು ಪಾಡ್ದೆ ನಾನು. ರಡ್ಡು ಪಾಡ್ದೆ, ರಡ್ಡು ಕಾರ್ ಪಾಡ್ದೆ. ಇಂಚ ಕಾರ್ ಪಾಡ್ದೆ ಇಷ್ಟ ಇಲ್ಲ. ಅದು ನಂಗೆ ಬುಡ್ಚಿಂದ ಬೊಕ ಪೂರ ಪನ್ಪೆರ್ ಕಾರ್ ತಿನ್ನೆರೆ ಬಲ್ಲಿಂದ. ಐಕೋಸ್ಕರ ಕಾರ್ ತಿನ್ಪುಜಿ. ಪೂರ ವನಸ್ ಪೂರ ಅದು ಕುಲ್ಲುದುನಿ. ಚಿಕನ್ ಸಾರಡು ವನಸಾಂಡು ಒಂತ ಪುಲಿ ಮುಂಚಿ ಮಲ್ತೀನಿ ಚಿಕನ್. ಅಂಚಿತ ವನಸ್ ಪೂರ ವನಸ್ ಪೂರ ಅದು ಕುಲ್ತೀನಿ. ಮಧ್ಯಾಹ್ನದ ವೈಬ್ಸ್ ತುಲಿ. ಮಧ್ಯಾಹ್ನ ರಡ್ಡರೆ 2 ಗಂಟೆ ಆನು ವನಸಾನಗ. ನೀನು ಸಂಡೆ ಅದು ಒಂಚೂರು ಕ್ಲೀನಿಂಗ್ ಪೂರ ಇತ್ತು. ಕ್ಲೀನಿಂಗ್ ಪೂರ ಆದಾನಗ ಲೇಟ್ ಆನು. ಅಂಚ ಎನ್ನ ಮಗನ ವನಸ ಒಂದುಂಡು ತೂಲೆ ಎಂಚ ಮನ್ಪುನು. ಏ ಡ್ಯಾನ್ಸ್ ಮನಸ್ ಮಂತೊಂದುಲ್ಲೆ. ಏ ಏ ಡ್ಯಾನ್ಸ್ ಮನ್ಪುನಿಗೆ ಅಂಚ ಎಲ್ಲ ಉಣ್ಣಗ ಅಂಚ ಡ್ಯಾನ್ಸ್ ಮಲ್ಪೇರ. ಹೇಗಿತ್ತ ಪದಾರ್ಥ? ಚಂದ ಇತ್ತಾ? ನೋಡಿ ನೋಡಿ ತೂಲೆ ಆಯ್ ಚಿಕನ್ ತಿನ್ಪುನೆಟ್ ಉಸ್ಸಾರು ಚಿಕನ್ ಇತ್ತೆ. ನನ್ನ ಪಿರ 4 ಗಂಟೆ ಅನ ಪಿರ ಬಯ್ಯರ್ ಇಷ್ಟ ಒನಸ್ ಅನ್ಪಿ ಇಜ್ಜಿಂದಾಗೆ ಪಲ ಒನಸು ಸೇರುಣ್ಣಿ ಅಜ್ಜಿ. ಚಿಕನ್ ಇತ್ತನ ಮಾತ್ರ ಲಾಕ್ ಸೇರುಂಡು ಅವಟಿ ನಿತ್ಯ ಬರ ದುಡ್ಡು ಮಧ್ಯಾಹ್ನದ ವನಸಾದು ಅಂಚಿತ್ತ ತುಕ್ಕ. ನಾನು ಅಂತ ಜಿಪ್ಪುಗ ಬೊಕ ಬಯ್ಯಾಗ ನಿಕ್ಲೆಗ್ ತುಸ್ಪ ಬ್ಯಾನ್ ಎನ್ನ ಅಂತ ಗಾರ್ಡನ್ ಪೂರ ತುಸ್ಪ. ಎನ್ನ ಮಲ್ಲ ಗಾರ್ಡನ್ ಜಿಲ್ಲೆ ಗಾರ್ಡನ್ ಚೂರು ಅವು ಆತ್ ಜಡ್ಡೆ ಆತಿಜ್ಜಿ ಗಾರ್ಡನ್. ನಾನು ಮಲ್ಪೆರುಂಡು ಸೋಕು ಪುತ್ತುದೈ ಪೂರ ಕನಯರುಂಡು. ಇತ್ತೆ ಕೋಡಂಜಿ ಕನದೆ ಮುರುಡಂಜಿ ದೊಂದೆ ಐಟ್ ಆ ಒಂದು ಉಂಡು ಅಂಚ. ಓಕೆ ಸರ್, ತುಗ ಬೊಕ್ಕ ದಿಕ್ಕಿಗ ನಿಂಗೆ. ಬಿಲಿ ಇಂಚ ಕೋರಿ ಕೋರಿ ಪತೊಂದು ಬತ್ತಿತ್ತ. ಒಂಜಿ ಸಾಂಕೆರೆ ಪಣತ್ ಒಂದು ಈ ಕೋರಿ ಕೊನತ್ತನೆ. ಒಂಜಿ ಆತ ಆ್ಯಕ್ಟಿವ್ ಆದ್ ಇಜ್ಜಿ. ಇಂಚ ತೆಂಗ್ಲ ಒಂಜಿ ಬಿಲ್ಲಿ ಉಂಡು ಕಬ್ಬೊಂದುಂಡು ಅವೆನ್ ತೂದು. ಅಂಚ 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 ತೂಲೆ ಕುಲ್ದುಂತುಲೆಗೆ ಎಂಚ ಕುಲ್ದುಂತುಲೆ. ಅವು ಆ ಕೋರಿ ಮೆಲ್ಲ ಕೋರಿಡ ಗೊಬ್ಬುನು. ಕೋರಿ ಮೆಲ್ಲ ಕೋರಿದ ಮೇಲ್ಗ್ ಪುದುಕ್ಕಲ ಆಕಿಂಡು. ಅಂಚ ಅವಕ್ಕೊಂಜಿ ಬಾರಿ ಇಂಟ್ರೆಸ್ಟ್. ಪದಿಪೆದ ಇತ್ತೆ ತೂಲೆಗೆ ಅವು ಗೊಬ್ಬುನ್ ತೂಲೆ ಏತ್ ಶೋಕು ಗೊಬ್ಬುಂಡು. ಮಸ್ತ್ ಖುಷಿ ಆಪುಂಡು ಐಟ್ ಗೊಬ್ಬೆರೆ. ಆತ್ ಲಾಯ್ಕ್ ಆಪುಂಡು. ಬಾಲೆಲಕ ಮನ್ಪೊಡು ಅವು ಲಾಯ್ಕ್. ಅಂಚ ಎನ್ನ ಮಗಕ್ ಬಾರಿ ಇಷ್ಟ ಐಟ. ಅಂಚ ಅಪಂಡ ಎಂಕ್ಲ ಅಲ್ತ ಇಲ್ಲದ ಎಂಕ್ಲ ಫಸ್ಟ್ ಇತ್ತದ ಆಯೆ ಅಲ್ತ ಇಲ್ಲದ ಪುಚ್ಚೆ ಅವು ಎಂಕ್ಲ ಇಲ್ಲಗ್ ಬರ್ಪುಂಡು ಗೊಬ್ಬೆರೆ ಪೂರ. ಅಂಚ ಜೋಕುಲ ಪುಚ್ಚೆಲೆಗ್ಲ ನಮ ಮೋಕೆ ಮನ್ಪುಂಡು ಅವುಲ ನಮನ್ ಮೋಕೆ ಮನ್ಪುಂಡು. ಇಂಚ ತೂಲೆ ಅವೆತ ತೂಲೆ ಒಂಜಿ ಸರ್ಕಸ್ ತೂಲೆ ಎಂಚ ಗೊಬ್ಬುಂದು ತೂಲೆ ಖುಷಿ ಆವೊಂದುಂಡು. ವಾ ಪ್ರಾಣಿಲೆಗ್ಲ ಅತೆ ನಮ ಮೋಕೆ ಮನ್ಪುಂಡು ಅವುಲ ನಮಕ್ ರೀ ಮೋಕೆ ಕೊರ್ಪುಂಡು. ದಾಯೆ ಪಂಡಂಡ ನಮ ಐನ್ ಪ್ರೀತಿಡ್ ತೂಂಡ ಮಾತ್ರ ನಮಕ್ಲ ಅವು ಪ್ರೀತಿ ತೋಜಿಪಾವುಂಡು. ಅಂಚ ನಮ ಬಾಯಿ ಬರಂದಿನಸ್ಲೆಗ್ ಆಕುನೆಕ್ ಪೂರ ಒಂಚೂರು ನಮ ಕಮ್ಮಿ ಮನ್ಪೊಡು ಆಕೆರೆ ಬಲ್ಲಿ. ದಾಯೆ ಪಂಡ ನಮ ಮೋಕೆ ಮನ್ಪೊಡು. ಉಪದ್ರ ಮನ್ನುಗ್ ಪೆಟ್ಟ್ ಕೊರೊಡು. ಪೆಟ್ಟ್ ಕೊರ್ಂಡಲ ನಮ ಅವೆಕ್ ಐನೊಂಜಿ ಮೋಕೆ ಮನ್ಪೊಡು ತೂಲೆ. ಉಂದೊಂಜಿ ಏತ್ ಜೋಕುಲ್ಲಕ ಮನ್ಪುಂಡು ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು. ನಮೊಂಜಿ ಒವ್ವ ಆಂಡಲ ಟೆನ್ಷನ್ ಇತ್ತುಂಡಲ ಇಂಚ ಗೊಬ್ಬೊಂದು ಉಪ್ಪುನಗ ಖುಷಿ ಆಪುಂಡು ತೂಯೆರೆ ಅಂಚ. ಅಂಚ ಇನಿತ ಡೇ ಈತೆ ಅಮ್ಮಂಡ ಪೂರ ವೀಡಿಯೋಲ ಮಲ್ದಿಜಿ. ಅಂಚ ಒಂತೊಂತೆ ಒಂತೊಂತೆ ವೀಡಿಯೋ ಪಾಡ್ನೆ. ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಎಂಕ್ಲ ಈ ಬಿಲ್ಲಿನ ವೀಡಿಯೋ ಪೂರ ಇಷ್ಟ ಆಂಡ ನಿಕ್ಲು ಬೊಕ್ಕಲ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದಿತ್ತಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನಲ್ಗ್ ನಿಕ್ಲು ಸಪೋರ್ಟ್ ಮನ್ಪುಲೆ. ಎಂಕ್ಲೆ ಕರಾವಳಿ ಸ್ಟೈಲ್ ಸ್ಟೈಲ್ ಚಾನಲ್ಗ್ ನಿಕ್ಲು ಸಪೋರ್ಟ್ ಮನ್ತ್ ಲೈಕ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದುಲ್ಲರ್ ಪ್ಲೀಸ್.